ಸ್ಟುಡಿಯೋ ಇನ್ನೇನು MD ಬೈದ MD ಬಂಡ ನಮ್ಮ ಮಲ್ನಾಡ್ ದೊನ್ನೆ ಬಿರಿಯಾನಿ ಉಂಟು. ಸೊ ಇನ್ನು ಮಲ್ನಾಡ್ ಕೋಡ್ ಚಿಕ್ಕಮಗಳೂರು ನಮ್ಮ ಉಡುಪಿಡೆ ಉಂಟು. ಸೊ MD ಮಲ್ನಾಡ್ ದೊನ್ನೆ ಬಿರಿಯಾನಿ ಮಲೆ ವಿಸಿಟ್ ಕೊಡ್ತಾರೆ. సో గాయస్ ఈ వీడియోతో మణిపల్లి కుల్లాడే ನಮ್ಮ ಚಾನಲ್ ನಲ್ಲ ಹೊಸ ವೀಡಿಯೋలు ಬರೋದಿಪ್ಪುಂಡು. ಸೊ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕದ ತಕ್ಷಣ ಬೆಲ್ ಬಟನ್ ಒತ್ತುದು ಆಲ್ಗೆ ಸೆಟ್ ಮಾಡ್ತೀವಿ ಒಂದಲೇ ಅಂಚನೆ ಹೋಟೆಲ್ MDB ಮಲ್ನಾಡ್ ದೊನ್ನೆ ಬಿರಿಯಾನಿ. ಸೊ ಒಂದೆಟ್ಟು ಝೊಮ್ಯಾಟೊ ಬಕ್ಕ ಸ್ವಿಗ್ಗಿಡ್ ನಿಕ್ಲಿಗೆ ಡೆಲಿವರಿ ಕೊಡ್ಪಿರು. ಸೊ ಆರ್ಡರ್ ಮಲ್ಪೊಲಿ ಉಡುಪಿ ಸಿಟಿಟ್ ಅಂಚನೆ ಬಲೆ ಹೋಟೆಲ್ಗೆ ಬರ್ತಾರಂಡ ಹೋಟೆಲ್ಗಾರ ವಿಸಿಟ್ ಕೊರಲಿ ಒನಸ್ ಮಲ್ತದ್ದು ಟೇಸ್ಟ್ ಎಂಚಂಡು ತೂಲೆ. ಸೊ ಒಂದು ನಮ್ಮ ಪೂರ ಪರಿಚಯದ ಜೋಕ್ಲೆ ಮಲ್ನ ತೀರ್ಥಹಳ್ಳಿದಾಗಲ. ಸೊ ಟೇಸ್ಟ್ ಸೂಪರ್ ಉಂಡು. ಸೊ ಮಾತೆಲ್ಲ ಬಲೆ ಬರ್ತಾರೆ ಉಡುಪಿ ಬರ್ತಾರಂಡ KSRTC ಆಪೋಸಿಟ್ ಬರ್ತದೆ ಒನಸ್ ಮಲ್ತು ತೋಲೆ ಟೇಸ್ಟ್. ಸೊ ಇಲ್ಲಿ ಮಟನ್ ಕಾಂಬೋ ಕಿಟ್ಟಂತ ಮಟನ್ ಕಾಂಬೋ ಹಾಕೊಂಡು ಸೂಪರ್ ಉಂಟು. ಮಟನ್ ಪೀಸ್ ನಿಮಗೆ ತೂಲಿ ನಾರ್ಮಲ್ಲ ಮಟನ್ ಪೀಸ್ ಉಂಟು. ಸೊ ಸಾಫ್ಟ್ ಉಂಟು ಚಿಕನ್ ಬೈಟ್ ಗಡ್ಡೆ ರುಚಿ ಉಂಟು. ಸೊ ತಿಂದು ಬಿಡ ಟೇಸ್ಟ್ ಮಾಡ್ತಾರೆ ಟೇಸ್ಟ್ ಬರೋದು ಚಿಕನ್ ಹಾಕೊಂಡು ಸೂಪರ್ ಉಂಟು. ಮಲ್ನಾಡ್ ದೊನ್ನೆ ಬಿರಿಯಾನಿ ಕೂಡ ಚಿಕ್ಕಮಗಳೂರಿಗೆ ಕೊಡೋದು ನಮ್ಮ ಉಡುಪಿ ಉಂಟು. ಸೊ ಮತ್ತು ಟೇಸ್ಟ್ ಮಾಡ್ತಾರೆ. ಓಲ್ಡ್ KSRTC ಬಸ್ ಸ್ಟಾಪ್ ಒಂದು ಓಲ್ಡ್ KSRTC ಬಸ್ ಸ್ಟಾಪ್ ಆಪೋಸಿಟ್ ಉಂಟು. ಅಂಚನೆ ಮೈತ್ರಿ ಕಾಂಪ್ಲೆಕ್ಸ್ ಆಪೋಸಿಟ್ ಉಂಟು. ಬರ್ತಾ ವಿಸಿಟ್ ಮಾಡ್ತಾರೆ ಬರ್ತಿಂದು ಆಗ್ತಾರೆ. ಸೊ ಈ ವಿಡಿಯೋನ ಮೂಲ ಎಂಡ್ ಮಲ್ಪ ನೆಕ್ಸ್ಟ್ ವೀಡಿಯೋ ಎಡ್ತಿಕ್ವೆ. ನೆಕ್ಸ್ಟ್ ವೀಡಿಯೋ ಮಸ್ತ್ ಸೂಪರ್ ಉಂಡು ಕಾಮಿಡಿ ಮಲ್ಪಲೆ. ನೆಕ್ಸ್ಟ್ ವೀಡಿಯೋ ತೂಡೆ ಒಂದಿಷ್ಟು ಆಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ. ಸೊ ನೆಕ್ಸ್ಟ್ ವ್ಲಾಗ್ ಮರಪಚ್ಚಿ ಸೂಪರ್ ಉಂಡು ಕಾಮಿಡಿ ಉಂಡು. ಸೊ ಟಾಟಾ ಬಾಯ್ ಬಾಯ್ ಸಿಯಾ.